ಕಂಬಳಕರೆಯ ಅಡ್ಡಹಲಗೆ ವಿಭಾಗದ ಚಾಂಪಿಯನ್ ಸುಮಾರು 150ಕ್ಕೂ ಅಧಿಕ ಪದಕ ಪಡೆದ ಬೋಳಾರ ಕುಟ್ಟಿಕೋಣ ಶುಕ್ರವಾರ ರಾತ್ರಿ ನಿಧನ ಹೊಂದಿದೆ. ಮಿಂಚಿನ ಓಟದೊಂದಿಗೆ ಕಂಬಳದಲ್ಲಿ ಅಭೂತಪೂರ್ವ ಪ್ರದರ್ಶನ ನೀಡುತ್ತಿದ್ದ ಕುಟ್ಟಿಕೋಣ ತನ್ನದೇ ಆದ ಅಪಾರ ಅಭಿಮಾನಿಗಳನ್ನು ಹೊಂದಿತ್ತು. ಕಳೆದ ವರ್ಷ ಕಂಬಳದ ಸಂದರ್ಭ ಅದರ ಕೊಂಬಿಗೆ ಗಾಯವಾಗಿತ್ತು. ವೈದ್ಯರು ಪರೀಕ್ಷಿಸಿದಾಗ ಅನಾರೋಗ್ಯಕ್ಕೀಡಾಗಿರುವುದು ದೃಢವಾಗಿತ್ತು. ನಂತರ ತನ್ನ ಓಟವನ್ನು ನಿಲ್ಲಿಸಿತ್ತು. ತ್ರಿಶಾಲ್ ಕೆ ಪೂಜಾರಿ ಅವರಿಗೆ 50ಕ್ಕೂ ಮಿಕ್ಕಿ ಪದಕಗಳನ್ನು ತಂದುಕೊಟ್ಟ ಕುಟ್ಟಿ ತನ್ನ ಅದ್ಭುತ ಪ್ರದರ್ಶನದ ಮುಖೇನ ತನ್ನ ಮಾಲಕರಿಗೂ ಹೆಮ್ಮೆ ತಂದಿತ್ತು. ಇದೀಗ ಅದರ ನಿಧನಕ್ಕೆ ಕಂಬಳ ಅಭಿಮಾನಿಗಳು, ಮಾಲಕರು ಸಂತಾಪವನ್ನ ವ್ಯಕ್ತಪಡಿಸಿದ್ದಾರೆ. ಒಂದು ಸುರತ್ಕಲ್ದ ಕುಟ್ಟಿಯಿಂದ ಕುಟ್ಟಿ ಪುದಾರ್ ನಿಮ್ಮೆನ ಸುರು ಇಂಬೆ ಅಜಯಕಲ ಸಂಪದೇರು ಅಜಯಕಲ ಸಂಪರ್ದ ಸುರತ್ಕಲ್ದ ಕುಲ್ಕೊನೆ ಸುರತ್ಕಲ್ಲರ್ದು ನಮಗ ಅಂತೀನಿ 5 ವರ್ಷ ನಿಮ್ಮೆನ್ ಕಂತದ್ ನಮ್ಮ ಅಂದ್ ಕಂತಿ ಬೊಕ್ಕ ಅಡ್ಡ ಮೇಡ್ಲು ಮಲ್ತೆ ಅಡ್ಡಬಲ ಇಡ್ಲ ಮೇಡ್ಲು ಕನಪಲ ಇಡ್ಲ ಮೇಡ್ಲು ಬೊಕ್ಕ ಸೀರೀಸ್ 5 ವರ್ಷ ಅಡ್ಲಿಮೆ ಬತ್ತಿ ಬೊಕ್ಕ ನಂಗೆ ಸೀರೀಸ್ ಆತನ ಅಡ್ಡಬಲ ಇಡ್ಲ 5 ವರ್ಷ ಸೀರೀಸ್ ಕನಪಲ ಇಡ ಈ ವರ್ಷ ಸೀರೀಸ್ ಮಲ್ತೆ ಕೊರಿ ಏಮೇನೆ ಅಂದ್ ಇಮೇನ ಟ್ರೇಡ್ ಮಾರ್ಕ್ ನಾಲೆ ನಾಲೆ ಅವು ದುಂಬೂರು ನಿಂಚಿಲ್ಲ ನಮ್ಮ ಕನ್ನಾಗಲ್ಲ ಅಂಚೆನೆ ಅವ್ರು ದುಂಬುಲಾಯನ ನಾಲೆ ಅಂಚೆನೆ ಪಿದೆ ಪಿದೆ ಆತ ಪಿದೆ ಇಡೀ ಏಪಲ ಪಿದೆ ಒಂದು ಒಲ್ತ ಕುಟ್ಟಿ ಒಂದು ಸುರು ಅಜಕಲದ ಇತ್ತೆ ಈ ಕುಟ್ಟಿ ಬಂಡ ಸಾಮಾನ್ಯವಾದ ಎಲ್ಲಿಯ ಕೊಂಬಿತ್ತಿನ ಎರ್ಲೆಗೆ ಕುಟ್ಟಿ ಅಂತ ಅವು ಪಂಡ ಕೆಲವು ಐಟಮ್ ಇತ್ತು ಬ್ರೀಡ್ ಅವು ಇರ್ನ ಕಾಟಿ ಕುಟ್ಟಿ ಕೊಕ್ಕೆ ಇರ್ನೊಟ್ಟಿಗೆ ಏತ್ ವರ್ಷದ ದಿಂಚಿ 5 ವರ್ಷದ ದಿಂಚುಲ್ಲೆ 5 ವರ್ಷದ ಇರೆಗೆ ಏತ್ ಮೆಡ್ಲ್ ಬಂತು 47 ಮೆಡ್ಲ್ ಮಲ್ತೆ ಬಾರಿ ಅಡ್ಡೇರು ಮೇಡ್ಲೆಗೆ ಒಂಜಿ ಬಾರಿ ಲಕ್ಕಿ ಆ ಮೇಡ್ಲು ಒಂಜಿ ಬಿಡ್ತಿದ್ದೆ ನಮ್ಮ ಬತ್ತಿ ಬೊಕ್ಕ ಯಾನ್ ಆಗೋಸ್ಕರನೇ ಕನಪಲ ಆಗಿ ಹೋಯ್ತು ಅಡ್ಡಬಲ ಹಿಡಿತೀನಿ ಕನಪಲ ಗಿಡ ಏನೇ ಕುಟ್ಟಿಗೋಸ್ಕರ ಬೇತೆ ಇರಲಿಲ್ಲ ಇರ್ನ ಕೂಲಿ ಪಿದೆ ಇತ್ತಿನ ನಮ್ಮಲ್ಲಿ ಇತ್ತು ನಿಮ್ಮೆನಲ್ಲುಂಡು ಬಾಂದೊಟ್ಟು ಮೋಡೆ ಪೂರ ಕೂಲಿ ಪಿದೆ ಇತ್ತಿನ ಇರಲಿಲ್ಲ ನಾಲೆ ಪಿದೆ ಇತ್ತಿನ ಏನ್ ಕಡಿಮೆ ಮಾತ್ರ ಒಂದು ಇಡೀ ದಿನ ನಾಲೆ ಇಂಚೆ ಅಂಚೆನೆ ಅಂಚೆನೆ ಎರುಕು ಒಂಜಿ ಗಿಡದ ಎರುಕು ಬೋಡೈನ ಕ್ವಾಲಿಟಿ ಪೂರ ಈ ಎರಟುಂಡುಗೆ ಲಕ್ಷಣ ಆ ಲಕ್ಷಣ ಪೂರ ಈ ಎರಟುಂಡುಗೆ ಈ ಎರುನ್ ತೂಂಡ ಸಾಧಾರಣ ಒಂಜಿ ಕಂಜಿನ ಸೆಲೆಕ್ಟ್ ಮಲ್ಪೋಲಿಗೆ.